ಓಂ ಶಾಂತಿ. ಮುರಳಿ ದಿನಾಂಕ ಬಾದುಂಡು 2/8/23 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ. ಮಧುರ ಜೋಕುಲೆ ಅಮೃತ ವೇಳೆ ಲಕದು ಯೋಗುಡು ಕುಲ್ಲೆ ವಿಚಾರ ಮಲ್ಪಲೆ ಯಾನ ಆತ್ಮಾದುಲ್ಲೆ ಎನ್ನ ಬಾಬಾ ಮಾಲಿಕಾದುಲ್ಲೆರು ಆರೆ ಅಂಬಿಗಾದುಲ್ಲೆರು ಯಾನ ಆರ್ನ ಸಂತಾನಾದುಲ್ಲೆ ಮಾಲಿಕಾದ ಜ್ಞಾನರತ್ನದ ಸ್ಮರಣೆ ಮಲ್ಪಲೆ. ಪ್ರಶ್ನೆ: ವಾವೊಂಜಿ ಪಾತೆರದ ಮಹತ್ವ ಪ್ರಪಂಚಡುಲ ಸಹ ಉಂಡು ಐನೆರ್ದವರ ಬಾಬನ ಕೈತಲ್ಲ ಸಹ ಉಂಡು. ಉತ್ತರ: ದಾನದ ಮಹತ್ವ. ನಿಕುಲು ಜೋಕ್ಲೆಗ್ ದಯಾಹೃದಯಾದ ಮಾತೆರ್ನಲ ಮಿತ್ತುಲ ದಯೆ ತೋಜಿಪಾವಡಾಪುಂಡು ಮಾತೆರೆಗ್ಲ ಅವಿನಾಶಿ ಜ್ಞಾನರತ್ನದ ದಾನ ಮಲ್ಪಡಾಪುಂಡು ದಾನಿಲಾದ್ ಮಸ್ತ್ ಮಹಿಮೆಯಾದುಂಡು ಪಂಡ ದಾನಿಲ್ನ ಮಸ್ತ್ ಮಹಿಮೆ ಉಂಡು. ಪತ್ರಿಕೆಡ್ಲ ಅಕಲ್ನ ಪುದರ್ನ ಪಾಡೋಡಾಪುಂಡು ಐನೆರ್ದವರ ನಿಕುಲ್ಲ ಸಹ ಮಾತೆರೆಗ್ಲ ದಾನ ಕೊರಡಾಪುಂಡು ಪಂಡ ಯೋಗನು ಕಲ್ಪವಡಾಪುಂಡು. ಗೀತೆ ಎಂಕ್ಲೆಗ್ ಆಶ್ರಯನು ಕೊರ್ಪುನಂಚಿನಾರು. ಓಂ ಶಾಂತಿ. ಏರು ಮುರ್ಕುದುಪ್ಪಿರೋ ಅಕ್ಲೆಗ್ ಆಶ್ರಯ ಕೊರ್ಪೆರು ಅಕ್ಲೆನ್ ಪಾರು ಮಲ್ಪೆರೆ ಆಶ್ರಯನ್ ಕೊರ್ಪೆರು. ದಯ ಪಂಡ ಅಂಬಿಗ ಪನ್ಪುನ ಪುದರ್ನು ಭಾರತವಾಸಿಲೆ ತೆರಿಯೊಂದೆರು. ಮುರ್ಕಿನಂಚಿನಕ್ಲೆನ್ ಪಾರು ಮಲ್ಪುನನೆ ಅಂಬಿಗನ ಕೆಲಸವಾದುಂಡು. ಭಾರತವಾಸಿಲ್ನ ಜೀವನದ ನೌಕೆ ಮುರ್ಕುದು ಪೋತುಂಡು ಪಂದು ಜೋಕ್ಲೆಗ್ ತೆರಿದುಂಡು. ಪ್ರತಿಯೊಂಜಿ ಪಾತೆರ ಭಾರತವಾಸಿಗಾದೇ ಉಂಡು ಬೊಕ್ಕ ಒವ್ವೆ ಖಂಡೊಗಾದ್ ಅತ್ತ್ ಪನ್ಪುನೆನ್ ನಿಕುಲು ತೆರಿಯೊಂದರು. ಸತ್ಯನಾರಾಯಣ ಕಥೆ ಅತ್ತುಂಡ ಅಮರನಾಥನ ಕಥೆ ಮುಲ್ಪನೆ ಆಪುಂಡು. ಬೊಲ್ಪುಗು ಯೋಗಡ್ ಕುಲ್ಲುನಗ ಏರೆನ್ ನೆನಪು ಮಲ್ಪುವೆರ್ ಅಕುಲು ಮಾತೆರ್ನಲ ಸಾಧನೆ ಆಯಥಾರ್ಥವಾದುಂಡು. ಏರೆನೋ ನನ ಕೆಲವೆರ್ ಏರೆನೋ ನೆನಪು ಮಲ್ಪುವೆರ್ ಅಕುಲು ಮಾತೆರ್ನಲ ಸಾಧನೆ ಆಯಥಾರ್ಥವಾದುಂಡು. ಕಲ್ಪವನಂಚಿನ ಅಂಬಿಗ ಅಂಚನೆ ತೋಟದ ಮಾಲಿ ಏರ್ಲ ಸಹ ಇಜ್ಜಿ. ಗುರುಕುಲ ಸಹ ಯೋಗನು ಕಲ್ಪವೆರ್. ಈ ರೀತಿ ಮಲ್ಪುಲೆ ಪಂದ್ ಪನ್ಪೆರ್. ನೆನಪುಡುಪ್ಪೆರೆ ಮಸ್ತ್ ಪ್ರಯತ್ನ ಮಲ್ಪುವೆರ್. ಐಕ್ ಯೋಗದ ಸಾಧನೆ ಪಂದ್ ಪನೊಡಾಪುಂಡು. ಅಲ್ಪ ಮನುಷ್ಯರು ಮನುಷ್ಯರಿಗೆ ಯೋಗನು ಮಲ್ಪವೆರ್. ಆಂಡ ಮುಲ್ಪ ಮಾಲಿ ಅತ್ತಂಡ ಮಾಲಿಕ ಪರಮಪಿತ ಪರಮಾತ್ಮ ಆದುಲ್ಲೆರ್. ಮುಳ್ಳುದ ಕಾಡುದ ಮಾಲಿಕ ರಾವಣ ಆದುಲ್ಲೆ. ಮಾಯಾ ರಾವಣ ಮುಳ್ಳುದ ಕಾಡನ್ನು ಮಲ್ಪುವೆ. ಈ ನಿಕಲ್ನ ಪಾತೆರನ್ಲ ಸಹ ಕೆಲವೆರ್ ತೆರಿಯೊಂದೆರ್ ಮರೆತು ಬುಡ್ಪೆರ್. ಮಾಯೆ ಮರಪದು ಬುಡ್ಪುಂಡು. ಯೋಗಡು ಕುಲ್ಲೆರ್ಲ ಸಹ ಮಾಯೆ ಮಸ್ತ್ ವಿಘ್ನನ್ ಪಾಡುಂಡು. ಯೋಗನು ಎಂಚ ಮಲ್ಪುನಿ ಸಹ ಬಾಬಾ ಕಲ್ಪವೆರ್. ನಿಕುಲಂತು ಕರ್ಮಯೋಗಿ ಆದುಲ್ಲರು. ದಿನೊಟಂತೂ ಕಾರ್ಯ ಮಲ್ಪುನನೇ ಆದುಂಡು. ಐಕ್ ಒವ್ವೆ ಬಂಧನ ಇಜ್ಜಿ. ಪಗಿಲುಡು ಸದಾ ಯೋಗ ಮಲ್ಪೆರೆ ಆಪುಜಿ. ಪಗಿಲುಡಂತೂ ತಿನ್ಪುನಿ ಪರ್ಪುನಿ ಗೊಬ್ಬುನಿ ಕೆಲಸ ಕಾರ್ಯ ಮಲ್ಪುನಾದುಂಡು. ಐಟ್ ಒಂತೆ ಆಂಡಲ ನೆನಪು ಮಲ್ಪೆರೆ ಸಾಧ್ಯ ಇಜ್ಜತ್ತೆ. ಐನೆರ್ದವರ ಪನ್ಪುನಂತು ಮಸ್ತ್ ಉಂಡು. ದಾಯೆ ಪಂಡ ಎಂಕುಲು ಇಡೀ ದಿನ ನೆನಪುಡುಪ್ಪೆರೆ ಮಸ್ತ್ ಕಷ್ಟ ಆಪುಂಡು. ಬಾಬಾ ಅನುಭವನು ಪನ್ಪೆರು. ಅಮೃತ ವೇಳೆದ ಸಮಯ ಸತೋಗುಣಿಯಾದುಪ್ಪೆರು. ಆ ಸಮಯಡು ನೆನಪು ಮಲ್ಪುನಿ ಸಹಜವಾದುಂಡು. ಅಮೃತ ವೇಳೆದ ಸಮಯ ಮಾತೆರ್ದಲ ಎಡ್ಡೆ ಆದುಪ್ಪುಂಡು. ಪಗಿಲುಡಂತೂ ಕೆಲಸ ಕಾರ್ಯಡು ಉಪ್ಪುವರು. ಬೊಕ್ಕ ಕರ್ಮ ಮಲ್ಪುನ ಸಮಯಡು ನೆನಪು ಎಡ್ಡೆ ಸ್ಥಿರವಾದುಪ್ಪೆರೆ ಸಾಧ್ಯ ಉಂಡು. ಆಂಡ ಬಾಬಾ ತಮ್ಮ ಅನುಭವನು ಪನ್ಪೆರು. ಯಾನ್ ಪ್ರಯತ್ನ ಮಲ್ತದು ಬಾಬಾನ ನೆನಪುಡಿತದು ನಿಕಲ್ನ ಜೊತೆ ಪಾತೆರುವೆ. ಅಂತರಾಳಡು ಯಾನ್ ಸ್ವಯಂ ಬಾಬಾ ಜೋಕುಲ್ನ ಜೊತೆ ಪಾತೆರೊಂದುಲ್ಲೆ ಪಂದ್ ನಶೆ ಉಪ್ಪುಂಡು. ಯಾನ್ ಸ್ವಯಂ ಮನುಷ್ಯ ಸೃಷ್ಟಿದ ರಚಯಿತ ಆದುಲ್ಲೆ ಪಂದ್ ತೆರಿಯೊನ್ನೆರ್ದವರ ನಶೆ ಉಪ್ಪುಂಡು. ಬಾಕಿ ಯಾನ್ ಆತ್ಮ ಆದುಲ್ಲೆ ಪರಮಪಿತ ಪರಮಾತ್ಮನು ನೆನಪು ಮಲ್ತದು ಪಾತೆರುವೆ. ಆ ನೆನಪು ಮಸ್ತ್ ಶ್ರಮ ಆದುಂಡು. ಬಾಬಾ ತನ್ನ ಅನುಭವನು ತೆರಿಪವೆರತ್ತೆ. ಬಾಬಾ ಕಲ್ಪವೆರ್ ಯಾನ್ ತೋಟದ ಮಾಲೀಕ ಆದುಲ್ಲೆ ಪಂದ್ ನಿಕ್ಲೆಗ್ ತೆರಿದುಂಡು. ಮಾಲಿ ಅಂತೂ ಅವಶ್ಯವಾದ ತೋಟನೇ ಮಲ್ಪುವೆರ್. ಮುಳ್ಳುನು ಮಲ್ಪುಜೆರು. ಮಾಲಿಲ ಮುಳ್ಳುದ ಬೀಜನು ಪಾಡುಜೆರು. ಮಾಲಿ ಸದಾ ಕಾಲಗು ತೋಟಗು ಮಾಲಿಯಾದುಪ್ಪುವೆರ್. ಪೂತ್ತ ಗಿಡನು ಪಾಡುವೆರ್. ಬಾಬಲ ಸಹ ಪೂತ್ತ ಗಿಡನೆ ಪಾಡುವೆರ್. ಕಾಡಾದು ಮಲ್ಪುನಂಚಿನ ಮಾಯೆಯಾದುಂಡು. ಐತ ಮತತಲಕ ನಡಪುನೆರ್ದವರ ಮನುಷ್ಯ ಮುಲ್ಲಾದುಪ್ಪುವೆ. ಆಂಡ ಈ ಜ್ಞಾನ ತಿಕ್ಕುದುಂಡು. ಬಾಬಾ ಮಾಲಿಯಾದುಲ್ಲೆರು ಅಂಬಿಗಾದುಲ್ಲೆರು ದಯಾಹೃದಯ ಆದುಲ್ಲೆರು ಬೀಜರೂಪ ಆದುಲ್ಲೆರು. ರಾತ್ರಿಡ್ ಕುಲ್ದುಪ್ಪುನಗ ಇಂದು ಏತೊಂಜಿ ಮಲ್ಲ ತಪ್ಪಾದುಂಡು ಪಂದ್ ಸಂಕಲ್ಪ ನಡಪುಂಡು. ಸುರುಕು ಏತೊಂಜಿ ಎಲ್ಯಾದಿತ್ತುಂಡು. ಐನೆರ್ದವರ ಯೋಗದ ಜೊತೆ ಜೊತೆಗೆ ಜ್ಞಾನ ಬೋಡು. ಮನುಷ್ಯರ್ನ ಕೈತಲಂತೂ ಜ್ಞಾನದಾಲ ಇಜ್ಜಿ. ಮಸ್ತ್ ಪ್ರಕಾರದ ಯೋಗನು ಮಲ್ಪುವೆರ್. ಏರಾಂಡಲ ನೆನಪುಡು ಕುಲ್ಲುವೆರುಂದಿತ್ತುಂಡ ಜ್ಞಾನದ ಪಾತೆರನೆ ಉಪ್ಪುಜಿ. ಕಾಳಿ ಮಾತೆನ ನೆನಪುಡು ಕುಲ್ಲುನಗ ಕಾಳಿನ ಮುಖನೆ ಎದುರುಗು ಬರ್ಪುಂಡು. ಜಗದಂಬನು ನೆನಪು ಮಲ್ಪುವೆರ್. ಅವು ಭಕ್ತಿ ಮಾರ್ಗವಾದುಂಡು. ಐಟ್ ಬಾಬನ ನೆನಪು ಇಜ್ಜಿ. ಆಸ್ತಿದ ನೆನಪುಲ ಉಪ್ಪುಜಿ. ಭಕ್ತಿನ್ ಮಸ್ತ್ ಪ್ರಕಾರವಾದ್ ಮಲ್ಪುವೆರ್. ಮಾಲೆನ್ ಜಪ ಮಲ್ಪುವೆರ್. ಕೆಲವೆರ್ ಗುಪ್ತವಾದ್ ಜಪ ಮಲ್ಪುವೆರ್. ಎಂಕಲ್ನವಲ ಸಹ ಗುಪ್ತ ಮಾಲೆಯಾದುಂಡು. ಆಯನರ್ದವರ ಈ ರೀತಿ ಪದ್ಧತಿಲು ಭಕ್ತಿ ಮಾರ್ಗಡ್ ಏತೊಂಜಿ ನಡಪುಂಡು. ಬ್ರಹ್ಮ ಬಾಬಾಗ್ ಬಾಲ್ಯತನದ ಅನುಭವಲ ಮಸ್ತ್ ಉಂಡು. ಎಂಚ ಬಾಬಾ ಜಪ ಮಲ್ತೊಂದುಪ್ಪೆರ್ ಎಂಕುಲ್ಲ ಸಹ ತೂದು ಒಂಜಿ ಕೊಠಡಿಡ್ ಕುಲ್ಲೊಂದು ಮಾಲೆನ್ ಜಪ ಮಲ್ತೊಂದಿತ್ತ. ರಾಮ ರಾಮ ಪಂದ್ ಪನೊಂದಿತ್ತ. ಜ್ಞಾನ ಅಂತೂ ಎಂಚಿನಲ ಇಜ್ಜಿ. ಇತ್ತೆ ಅಂತೂ ನಿಕುಲು ಜೋಕ್ಲೆಡ ಜ್ಞಾನ ಉಂಡು. ಅಮೃತ ವೇಳೆ ಯೋಗಡ್ ಕುಲ್ಲುನ ಅಭ್ಯಾಸನು ದೀವೊನ್ನಗ ಮಸ್ತ್ ಮಜಾ ಬರ್ಪುಂಡು. ಬಾಬಾ ತನ್ನ ಅನುಭವನು ತೆರಿಯೊನೆರ್ ತೆರಿಪಾವೆರ್. ಜ್ಞಾನದ ಸ್ಮರಣೆ ಮಲ್ಪೊಡು. ಏತೊಂಜಿ ಮಲ್ಲ ತೋಟವಾದುಂಡು. ಸುರುಕು ಎಲ್ಯ ಆದಿತ್ತುಂಡು ಬೀಜ ನೆನಪುಗ್ ಬರ್ಪುಂಡು ತೋಟಲ ನೆನಪುಗ್ ಬರ್ಪುಂಡು. ಎಂಚ ತೋಟ ಆದುಪ್ಪುಂಡು ಪನ್ಪುನ ಜ್ಞಾನ ಬಾಬಡ ಉಂಡು. ನಮಡಲ ಈ ಜ್ಞಾನ ಉಂಡು. ಇಡೀ ವೃಕ್ಷ ಬುದ್ಧಿಡ್ ಬರ್ಪುಂಡು. ಅಂತರಾಳಡ್ ನಡಪುಂಡು. ಇಂದೆಕ್ ಯೋಗ ಪಂದ್ ಪನೊಡಾಪುಂಡು. ಬಾಬನ ಖುಷಿ ಬೊಕ್ಕ ಜ್ಞಾನದ ಖುಷಿಲ ಉಪ್ಪುಂಡು. ರಡ್ಡೆತ್ತಲ ನೆನಪು ಉಪ್ಪುಂಡು. ಆ ತತ್ವ ಜ್ಞಾನಿಲು ಈ ರೀತಿ ಯೋಗ ಮಲ್ಪೆರೆ ಕುಲ್ಲುಜೆರ್. ಅಕಲೆಗ್ ಅವಶ್ಯವಾದ ತತ್ವನೇ ನೆನಪುಗ್ ಬರ್ಪುಂಡು. ಬೊಕ್ಕ ತತ್ವಡ್ ಲೀನ ಆದುಪ್ಪುವೆರ್. ರಚಯಿತ ಬೊಕ್ಕ ರಚನೆದ ಬಗ್ಗೆ ಗೊತ್ತೇ ಉಪ್ಪುಜಿ. ಆಯನರ್ದಾವರ ಅಕಲ್ನವು ಬೊಕ್ಕ ನಿಕುಲು ಜೋಕುಲ್ನವು ಬೇತೆ ಮತವಾದುಂಡು. ಬಾಬಾ ಬೀಜ ರೂಪ ಆದುಲ್ಲೆರ್. ಎಂಕ್ಲೆಗ್ ಈ ಜ್ಞಾನನ್ ಕೊರೊಂದುಲ್ಲೆರ್. ರಾತ್ರೆಡ್ ಕುಲ್ಲುನೆರ್ದಾವರ ಎಡ್ಡೆಡ್ಡೆ ಸಂಕಲ್ಪಲು ಬರೊಂದುಪ್ಪುಂಡು. ಭಕ್ತಿ ಮಾರ್ಗಡ್ ಎಂಚೆಂಚಿನ ಮಲ್ತೊಂದುಪ್ಪುವ ಪಂದ್ ತೆರಿಯೊಂದುಪ್ಪುವ. ಏತೊಂಜಿ ಹಠಯೋಗ ಇಂಚಿನೆನ್ ತೆರಿಯೊನುವೆರ್. ಇತ್ತೆ ಅಂತೂ ತಿಳುವಳಿಕೆ ತಿಕ್ಕುದುಂಡು. ಬಾಬನ ನೆನಪು ಮಲ್ಪುನೆರ್ದಾವರ ಅಕಲ್ನ ಇಡೀ ರಚನೆ ನೆನಪುಗ್ ಬರ್ಪುಂಡು. ಎಂಕುಲು 84 ಜನ್ಮದ ಚಕ್ರನ್ ತಿರ್ಗೊಂದು ಬೈದ. ಇತ್ತೆ ಎಂಕುಲು ಕುಡ ಇಲ್ಲಗ್ ಪೋಡಾಪುಂಡು. ಈ ನಾಟಕದ ಚಕ್ರ ತಿರ್ಗೊಂದು ಬೈದುಂಡು. ಜ್ಞಾನಧನನ್ ಕೊರ್ಪುನಂಚಿನ ನೆನಪು ಮಲ್ಪುಲೆ. ಏತ್ ನೆನಪು ಮಲ್ಪುವರೋ ಆತ್ ಸ್ಥಿತಿ ಪರಿಪಕ್ವವಾದುಪ್ಪುಂಡು. ಯೋಗಡ್ ಎಂಕುಲು ಕುಲ್ಲೊಡು ಪಂದ್ ನಿಕುಲು ಏರೆಗಾಂಡಲ ತೆರಿಪಾವೊಲಿ. ಮನುಷ್ಯೆರೆಗ್ ಮಸ್ತ್ ಪ್ರಕಾರದ ಮತಲು ತಿಕ್ಕುಂಡು. ಇಂಚಿನಕ್ಲೆನ್ ನೆನಪು ಮಲ್ಪುಲೆ ಪಂದ್ ಪನ್ಪೆರ್. ಮುಲ್ಪ ಎಂಕುಲು ಮಾತೆರ್ಲ ಒಂಜೇ ಮತದ ಲೆಕ ಉಲ್ಲ. ಒರಿಯನ ನೆನಪುಡೆ ಉಪ್ಪುವ. ಎಲ್ಯಕುಲು ಮಲ್ಲಕುಲು ಮಾತೆರ್ಗ್ಲ ಒಂಜೇ ಮತ ತಿಕ್ಕುಂಡು. ಯೋಗಡಂತೂ ಕುಲ್ಲೊಡತ್ತೆ. ಯಾನ್ ಆತ್ಮರ್ದ್ ಪರಮಾತ್ಮ ಆಯೆರೆ ಸಾಧ್ಯ ಇಜ್ಜಿ. ಯಾನ್ 84 ಜನ್ಮನ್ ಪೂರ್ಣ ಮಲ್ತುದು ಇತ್ತೆ ಪಿರ ತಿರುಗುದು ಪೋಪೆ ಪಂದ್ ಆತ್ಮ ಪನ್ಪುಂಡು. ಪರಮಾತ್ಮನ್ ಈ ರೀತಿ ಮಲ್ಪೆರೆ ಪನ್ಪೆರೆ. ಅಕುಲು ಆರ್ ಪುನರ್ಜನ್ಮಡ್ ಬರ್ಪುಜೆರ್. ನಿಕಲ್ನ ಕೈತಲ್ ಏರಾಂಡಲ ಬನ್ನಗ ಅಕ್ಲೆನ್ ಹಾಲ್ಗ್ ಲೆತೊಂದು ಬಲೆ. ಕೆಲವೆರ್ ಎಡ್ಡೆಡ್ಡೆ ವ್ಯಕ್ತಿಲು ಬರ್ಪೆರ್. ಅಕ್ಲೆಗ್ ತೆರಿಯೊನಂಚಿನ ಇಚ್ಛೆ ಇತ್ತುಂಡ ಮುಲ್ಪಗ್ ಲೆತೊಂದು ಬಲೆ. ಎಂಕುಲು ಎಂಚ ಯೋಗನು ಮಲ್ಪುವ ಪಂದ್ ಅಕ್ಲೆಗ್ಲ ತೆರಿಪಲೆ. ರಾತ್ರೆನ್ ಯೋಗನು ಮಲ್ಪುವೆರ್. ರಾತ್ರೆಡ್ ಯೋಗನು ಮಲ್ಪುವೆರ್. ಪಗೆಡ್ಲಾ ಮಲ್ಪುವೆರ್. ಎಂಕುಲು ಒರಿ ಬಾಬನ ನೆನಪು ಮಲ್ಪುವ. ಬಾಬನ ಆದೇಶವಾದುಂಡು ಎನನ್ ಬೊಕ್ಕ ರಚನೆದ ಚಕ್ರನ್ ನೆನಪು ಮಲ್ಪುಲೆ. 84 ಜನ್ಮಲು ಪಂದ್ ಗಾಯನ ಮಲ್ಪೊಡಾಪುಂಡು. ಅವಶ್ಯವಾದ್ ಸುರು ಸುರುಕು ದೇವಿ ದೇವತೆಲು ಇತ್ತೆರ್. ಅಕಲ್ನವೇ 84 ಜನ್ಮಲು ಪಂದ್ ಗಾಯನ ಮಲ್ಪೊಡಾಪುಂಡು. ಈ ಚಕ್ರದ ರಹಸ್ಯನು ಎಡ್ಡೆ ತೆರಿಪಾವೊಡು. ನಿಕ್ಲೆಗ್ ಅಪ್ಪ ಬೊಕ್ಕ ಆರ್ನ ರಚನೆದ ಈ ಚಕ್ರನ್ ನೆನಪು ಮಲ್ಪೊಡು. ಬಾಬನ ನೆನಪು ಬೊಕ್ಕ ರಚನೆದ ಆದಿ ಮಧ್ಯ ಅಂತ್ಯದ ಜ್ಞಾನ ಬುದ್ಧಿಡ್ ಉಂಡು. ನಿಕಲ್ನ ಮಾತೆರ್ನಲ ಒಂಜೇ ಮತವಾದುಂಡು. ಎಂಕುಲು ಮಾತೆರ್ಲ ಶ್ರೀಮತದ ಲೆಕ ಉಲ್ಲ. ಪತಿತ ಪಾವನ ಬಾಬನೆ ಬತ್ತುದು ಬೇಹದ್ದುದ ಸ್ವರ್ಗದ ಆಸ್ತಿನ್ ಕೊರ್ಪೆರ್. ಆಯನರ್ದ್ವಾರ ಬಾಬನ ಅವಶ್ಯವಾದ ನೆನಪು ಮಲ್ಪೊಡತ್ತೆ. ಬಾಬನ ಮೂಲಕನೇ ಎಂಕುಲು ಆಸ್ತಿನ್ ಪಡೆಯೊನುವ. ಐದು ಪಕ್ಕ ತಿರ್ತು ಜಪ್ಪುವ. ಅಂತ್ಯಡ್ ಪತಿತ ಆದುಪ್ಪುವ. ಬಾಬಾ ರಚಯಿತ ಅಂಚನೆ ರಚನೆದ ಜ್ಞಾನನೇ ಕೊರ್ಪೆರ್. ಭಗವಂತ ಒರಿಯೇ ಜ್ಞಾನ ಸಾಗರ ಪತಿತ ಪಾವನ ಆದುಲ್ಲೆರ್. ಆಯನರ್ದವರ ಅವಶ್ಯವಾದ ಪತಿತ ಪ್ರಪಂಚಡ್ ಬತ್ತುದು ಪಾವನ ಆದ್ ಮಲ್ಪೆರತ್ತೆ. ಅಂಚನೆ ನಿಕುಲು ಕುಡುದು ಎರೆಗಾಂಡಲ ತೆರಿಪನಗ ಪ್ರಭಾವಿತ ಆಪೆರ್. ಪನ್ಲೆ ಕೇವಲ ಎಡ್ಡೆವು ಎಡ್ಡೆವು ಪಂದ್ ಪನ್ಲೆ. ಪೋಡ್ಚಿ ಇಂದೆನ್ ಪ್ರತ್ಯಕ್ಷ ರೂಪಡ್ ಕನ್ಲೆ. ಜನ್ಮ ಜನ್ಮಾಂತರದ ಪುದೆ ಮಸ್ತ್ ಉಂಡು. ಇಂದೆಟ್ ಸಮಯ ಪತ್ತುಂಡು. ಬಾಬಾ ಬೈದೆರ್ ಮೃತ್ಯು ಎದುರುಗು ಉಂತುದುಂಡು. ತಪ್ಪು ಮಲ್ಪುನಗ ಆಸ್ತಿನ್ ದೆತೊನರೆ ಸಾಧ್ಯ ಇಜ್ಜಿ ಪಂದ್ ನಿಕುಲು ತೆರಿಪಾವೊಲಿ. ಶುಭ ಕಾರ್ಯಡ್ ನಿಧಾನ ಮಲ್ಪೆರೆ ಬಲ್ಲಿ. ಇತ್ತೆ ಕಲ್ತೊಂದು ಪೋಲೆ. ಈ ಯೋಗಡ್ ಕುಲ್ಲುನೆರ್ದಾವರ ನಶೆ ಎಡ್ಡೆಪ್ಪುಂಡು. ಇತ್ತೆ ಬಾಬನ ನೆನಪು ಮಲ್ಪುಲೆ. ನಿಕಲ್ನ ಬಾಬಾ ಅಂತೂ ಉಲ್ಲೆರತ್ತೆ. ಭಕ್ತಿ ಮಾರ್ಗಡ್ ಜನ್ಮ ಜನ್ಮಾಂತರಡ್ದುಲ ನೆನಪು ಮಲ್ತೊಂದು ಬೈದರ್. ಲೌಕಿಕ ಬಾಬಾ ಅಂತೂ ಪ್ರತಿಯೊಂಜಿ ಪಂಡ ಲೌಕಿಕ ಅಪ್ಪ ಅಂತೂ ಪ್ರತಿಯೊಂಜಿ ಜನ್ಮಡ್ಲ ಬದಲಾಪೆರ್. ಆಂಡ ನಿಕುಲು ನಿರಾಕಾರ ಬಾಬನ ಅವಶ್ಯವಾದ ನೆನಪು ಮಲ್ಪುಲೆ. ದಾಯೆ ಪಂಡ ಆರ್ ಅವಿನಾಶಿ ಬಾಬಾ ಆದುಲ್ಲೆರ್. ವಿನಾಶಿ ಬಾಬರ್ದ್ ವಿನಾಶಿ ಆಸ್ತಿ ತಿಕ್ಕುಂಡು. ಅವಿನಾಶಿ ಬಾಬರ್ದ್ ಅವಿನಾಶಿ ಆಸ್ತಿ ತಿಕ್ಕುಂಡು. ಪ್ರತಿಯೊರ್ಲ ಶ್ರೀ ಶ್ರೀ ಮತದ ಲೆಕ ಶ್ರೇಷ್ಠ ಆದುಪ್ಪೆರ್. ಆದಿ ಸನಾತನ ದೇವಿ ದೇವತಾ ಧರ್ಮವಾದುಂಡು. ಐರ್ದ್ ಬೊಕ್ಕ ಮಸ್ತ್ ಧರ್ಮಲು ಬರ್ಪುಂಡು. ಸನ್ಯಾಸಿನಲ್ಲ ರಜೋಪ್ರಧಾನ ಸನ್ಯಾಸವಾದುಂಡು. ಇಂದು ಸತೋಪ್ರಧಾನ ಸನ್ಯಾಸವಾದುಂಡು. ಇಂದು ರಾಜಯೋಗವಾದುಂಡು. ಭಾರತದ ಮುಖ್ಯ ಶಾಸ್ತ್ರ ಗೀತೆಯಾದುಂಡು. ಐನೆರ್ದವರ ಬಾಬಾ ಎಂಕ್ಲೆಗ್ ಆ ರೀತಿ ರಾಜಯೋಗನು ಕಲ್ಪವಿರು ಪಂದು ಯೋಗದ ಬಗ್ಗೆ ತೆರಿಪೌಡು. ಭಗವಂತೆ ಪಂದು ಮನುಷ್ಯರಿಗೆ ಪನೋಡಾಪುಜಿ. ಭಗವಂತನು ಮಾತೆರುಗ್ಲ ಒರಿ ಆದುಲ್ಲೆರತ್ತೆ. ಆರೆ ಪತಿತ ಪಾವನ ಆದುಲ್ಲೆರು. ಆರೆ ಸ್ವರ್ಗದ ಮಾಲೀಕ ಆದುಲ್ಲೆರು ಅತ್ತನ ರಚಯಿತ ಆದುಲ್ಲೆರು. ಬಾಬಾ ಆದುಲ್ಲೆರು. ಬೊಕ್ಕ ಭಾರತಡೇ ಬರ್ಪೆರು. ಅರೇನು ಭಕ್ತಿ ಮಾರ್ಗಡು ಏತೊಂಜಿ ಮಲ್ಲ ಮಂದಿರನು ಮಲ್ಪೆರು. ಆ ಶ್ರೀ ಶ್ರೀನ ಮತತಲೆಕ ನಡಪುನಿರ್ದವರ ಎಂಕುಲು ಶ್ರೇಷ್ಠಾಪ. ಈ ಪಾತೆರನು ಕುಳ್ದು ತೆರಿಯೊನ್ಲೆ. ಬಾಬಾ ಬೊಕ್ಕ ರಚನೆದ ಆದಿ ಮಧ್ಯ ಅಂತ್ಯನು ತೆರಿಯೊನ್ಲೆ. ಇಂದೇನು ಬೇತೆ ಏರ್ಲ ತೆರಿಪಾವುಜಿರು. ಸತ್ಯಯುಗದ ಆಯಸ್ಸು ಈತುಯೆ ಪಂದು ತೆರಿಪಾವಿರು. ಸುರುಕು ವೃಕ್ಷ ಪೊಸತಾದಿತ್ತನು ಐನೆರ್ದವರ ಐಕ್ ಸ್ವರ್ಗ ಪಂದು ಪನ್ಪೆರು. ಐದು ಬೊಕ್ಕ ಅವು ಜಡ ಜಡಿ ಭೂತವಾದುಂಡು. ಇತ್ತೆ ಇಡೀ ಜಗತ್ತು ನರಕವಾದುಂಡು. ಇಲ್ಲಿ ಇಲ್ಲುಡ್ಲ ಎಂಚಿನ ಇಡೀ ಪ್ರಪಂಚನೇ ನರಕವಾದುಂಡು. ಇದು ಮುಳ್ಳುದ ಕಾಡಾದುಂಡು. ಒರಿ ಒರಿ ಮುಳ್ಳುನೆ ಕಂತವೊಂದುಪ್ಪೆರು. ಬಾಬನೆ ಬತ್ತದು ಕೂಡ ಪೂತ ತೋಟವಾದ ಮಲ್ಪೆರು. ಬಾಬನೆ ಬತ್ತದು ಸ್ವರ್ಗನು ಸ್ಥಾಪನೆ ಮಲ್ಪೆರು. ಪೂತ ತೋಟ ಪಂದು ಒಯ್ಕ್ ಒಯ್ಕ್ ಬೊಕ್ಕ ಮುಳ್ಳುದ ಕಾಡು ಪಂದು ಒಯ್ಕ್ ಪನ್ಪೆರು ಪಂದು ನಿಕ್ಲೆ ತೆರಿದುಂಡು. ನಿಕುಲು ದೇವಿ ದೈವಿ ಪೂವಾವೊಂದುಲ್ಲರು. ಐನೆರ್ದವರ ಚಿಂತನೆ ನಡತೊಂದುಪ್ಪೊಡು. ಬಾಬನೆ ಈ ಬಾಬಡನೆ ಈ ಜ್ಞಾನ ಉಂಡು. ಜೋಕ್ಲೆಡ್ಲ ಈ ಜ್ಞಾನ ಉಂಡು. ಈ ರೀತಿ ಸಂಕಲ್ಪನ ಮಲ್ಪುನಿರ್ದವರ ಮಸ್ತ್ ಮಜಾ ಬರ್ಪುಂಡು. ಈ ರೀತಿ ತೆರಿಪಾವಡು ಅಕುಲು ಎಂಚಿನೇನು ತೆರಿಯೊಂದಿಜೆರು ಪಂಡ ಈ ರೀತಿ ತೆರಿಪಾವಡು ಅಕುಲು ದಾಲ ತೆರಿದಿಜಿ. ಐನೆರ್ದವರ ನಿಕ್ಲೆಗ್ ದಯೆ ಬರ್ಪುಂಡು. ಓ ಗಾಡ್ ಫಾದರ್ ಪಂದು ಪನ್ಪೆರು. ಆಂಡ ಬಾಬನು ಬೊಕ್ಕ ಆರ್ನ ರಚನೆಯನ್ನು ತೆರಿಯೊಂದಿಜೆರು. ಎಂಕುಲು ಭಗವಂತನ ಜೋಕ್ಲಾದುಲ್ಲ ತೆರಿಪೇರೆ ಮಸ್ತ್ ನಸೆ ಉಪ್ಪೊಡು. ಅವಿನಾಶಿ ಜ್ಞಾನರತ್ನನು ಐರ್ದು ಬೊಕ್ಕ ದಾನ ಮಲ್ಪೊಡು. ದಾನಿಲಾದ್ ಮಸ್ತ್ ಮಸ್ತ್ ಮಹಿಮೆನು ಮಲ್ಪರು. ಪತ್ರಿಕೆಡ್ಲ ಸಹ ಬರ್ಪುಂಡು. ಆಧ್ಯಾತ್ಮಿಕ ಬುದ್ಧಿ ಇತ್ತಿನಕುಲು ದಾನ ಮಲ್ಪೆರು. ನಿಕುಲಂತೂ ಆಧ್ಯಾತ್ಮಿಕ ಬುದ್ಧಿ ಇತ್ತಿನಕುಲಾದುಲ್ಲರು. ದಾನನೇ ಮಲ್ಪಂದೆತ್ತಂಡ ಎಂಚಿನ ತಿಕ್ಕೊಂಡು. ದಾನನು ಅವಶ್ಯವಾದ ಮಲ್ಪೊಡು. ಜ್ಞಾನ ದಾನನು ಮಲ್ಪುನಿ ಅತಿ ಸಹಜವಾದುಂಡು. ಬಾಬಾ ತೆರಿಪೇರು ಎಂಕುಲು ಈ ರೀತಿ ತೆರಿಯೋನು ಕುಲ್ಲುನಿ ಪ್ರಪಂಚದ ಚಕ್ರನು ಈ ರೀತಿ ತಿರುಗಾಡು. ಸುರುಕು ಒಂಜೇ ಧರ್ಮ ಇತ್ತನ ಐದು ಬೊಕ್ಕ ಈ ಧರ್ಮ ಬೈದುಂಡು. ಇಂದು ಮಹತ್ತಲ ಬಿಂದುಲು ಆದುಂಡು. ಈ ಪಾತೆರೊಳು ನಿಕುಲು ಜೋಕುಲ್ನ ಬುದ್ಧಿಡು ಕುಲ್ಲೋಡು. ಮನುಷ್ಯರಿಗೆ ಮಸ್ತ್ ಯೋಗದ ಆಸಕ್ತಿ ಇಪ್ಪೊಡು. ಪನ್ಲೆ ಎಂಕಲ್ನ ಯೋಗಡು ಕುಲ್ದು ತೂಲೆ. ಆಧ್ಯಾತ್ಮಿಕ ವ್ಯಕ್ತಿಲು ಏರಾದುಪ್ಪೆರೋ ಅಕುಲು ಯೋಗದ ಹಾಲ್ ತೂದು ಖುಷಿ ಪನ್ಪೆರು. ಆಧ್ಯಾತ್ಮಿಕ ವ್ಯಕ್ತಿಲು ಎಂಚಿನಲ ಪಾಪ ಮಲ್ಪುಜೆರು. ನಿಕಲ್ನ ಕೈತಲ್ ತೆರಿಪದು ಕೊರ್ರೆ ವಿಷಯಲು ಮಸ್ತ್ ಉಂಡು. ಆಂಡ ಜೋಕುಲು ನಂಬರ್ ವಾರಾದುಲ್ಲೆರು. ಕೆಲವರಿಗೆ ಬುದ್ಧಿದ ಬೀಗನ್ ಓಪನ್ ಮಲ್ಪೆರೆ ಸಾಧ್ಯ ಇಜ್ಜಿ. ಬಾಬನು ನೆನಪು ಮಲ್ಪಂದಿತ್ತಂಡ ಬೀಗನು ಓಪನ್ ಮಲ್ಪೆರೆ ಸಾಧ್ಯ ಇಜ್ಜಿ. ಇಂದು ಮಸ್ತ್ ಸಹಜವಾಯಿನ ಪಾತೆರಾದುಂಡು. ಎಂಕುಲು ಎಂಚ ಯೋಗಡು ಕುಲ್ಲುವ ಪಂದು ತೆರಿಪಾವಡು. ಎಂಕುಲು ಏರು ನೆನಪು ಮಲ್ಪ ಪಂದು ಮನುಷ್ಯರಿಗೆ ತೆರಿದಿಜಿ. ಎಂಕುಲಿಗೆ ಕಲ್ಪವನಂಚಿನಾರು ಸ್ವಯಂ ಪರಂಪಿತ ಪರಮಾತ್ಮ ಆದುಲ್ಲೆರು. ಆರೆ ಮಾತೆರ್ನಲ ಅಪ್ಪ ಆದುಲ್ಲೆರು. ಆರೆ ಪತಿತ ಪಾವನ ಭಗವಂತ ಎಂಕುಲಿಗೆ ರಾಜಯೋಗನು ಕಲ್ಪವೆರು. ಇತ್ತೆ ನಿಕುಲು ಕಲ್ಪುಲೆ. ನಂಗ್ ಎಂಕಲ್ನ ಮಾತೆರ್ನಲ ಒಂಜೆ ಮತವಾದುಂಡು. ಶ್ರೀ ಶ್ರೀರ್ದು ಮತನು ದೇತೊಂದುಲ್ಲ. ಇಂದು ಈ ಗುರಿ ಉದ್ದೇಶವಾದುಂಡು. ಎಂಚ ಬಾಬಾ ಜ್ಞಾನ ಸಾಗರ ಆದುಲ್ಲೆರೋ ಅಂಚನೆ ಎಂಕುಲು ಜೋಕುಲಾದುಲ್ಲ. ಮನುಷ್ಯರಿರ್ದು ದೇವತೆಯಾದ ಒರಿ ಬಾಬನೆ ಮಲ್ಪೆರು. ಈ ರೀತಿ ವಿಚಾರ ಮಲ್ಪನಗ ರಾತ್ರಿಡು ಮಸ್ತ್ ಮಜಾ ಬರ್ಪುಂಡು. ಎಡ್ಡ ವಿಷಯ. ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗುದು ತಿಕ್ಕಿನಂಚಿನ ಜೋಕ್ಲೆಗ್ ಪ್ರೀತಿದ ಮಾತಾ ಪಿತಾ ಬಾಪ್ದಾದನ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮೀಯ ಜೋಕ್ಲೆಗ್ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಗ ಆತ್ಮೀಯ ಜೋಕ್ಲೆರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಅಮೃತ ವೇಳೆ ಲಕ್ಕದು ನೆನಪುಡುಕುಳುದು ಜ್ಞಾನ ಸ್ಮರಣೆ ಮಲ್ಪೊಡಾಪುನು. ಜ್ಞಾನದಾನದ ಅತ್ತಂಡ ಜ್ಞಾನಧನದ ನೆನಪು ಮಲ್ಪೊಡಾಪುಂಡು. ಐನೆರ್ದವರ ಜ್ಞಾನದ ದಾತಲ ನೆನಪು ಮಲ್ಪೊಡಾಪುಂಡು. ರಡ್ಡು ಈಶ್ವರಿಯ ನಸೆಟಿತು ಸೇವೆನು ಮಲ್ಪೊಡಾಪುಂಡು. ಮಾತೆರೆಗ್ಲ ಯೋಗನು ಮಲ್ಪವನ ಸಹಜ ವಿಧಿಯನ್ನು ತೆರಿಪೋಡು. ಏಕ ಮತತಕ್ಕುಲಾದುಪ್ಪೊಡು. ವರದಾನ ಆತ್ಮೀಯತೆಯ ಪ್ರಸನ್ನತೆದ ವೈಬ್ರೇಷನ್ ಮುಖಾಂತರ ಮಾತೆರೆಗ್ಲ ಶಾಂತಿ ಬೊಕ್ಕ ಶಕ್ತಿದ ಅನುಭೂತಿ ಮಲ್ಪವನಂಚಿನ ಸರ್ವಪ್ರಾಪ್ತಿ ಸ್ವರೂಪ ಭವ. ಏರು ಪರಮಾತ್ಮ ಪ್ರಾಪ್ತಿರ್ದು ಸಂಪನ್ನ ಸರ್ವಪ್ರಾಪ್ತಿ ಸ್ವರೂಪ ಜೋಕ್ಲುಲ್ಲೆರು ಅಕಲ್ನ ಮೋನೆದ ಮೂಲಕ ಆತ್ಮೀಯ ಪ್ರಸನ್ನತೆದ ವೈಬ್ರೇಷನ್ ಬೇತೆ ಆತ್ಮ ಮುಟ್ಟಲ ಮುಟ್ಟೊಂದುಪ್ಪುಂಡು. ಬೊಕ್ಕ ಅಕುಲ್ಲ ಸಹ ಶಾಂತಿ ಬೊಕ್ಕ ಶಕ್ತಿದ ಅನುಭೂತಿನ ಮಲ್ಪವರು. ವಾ ರೀತಿ ಫಲ ಕೊರ್ಪುನಂಚಿನ ವೃಕ್ಷ ತನ್ನ ಶೀತಲ ನಿರೆಲ್ಡ್ ಮನುಷ್ಯರಿಗೆ ಶೀತಲತೆದ ಅನುಭವ ಮಲ್ಪುಂಡು. ಬೊಕ್ಕ ಮನುಷ್ಯ ಪ್ರಸನ್ನವಾದ ಬುಡ್ಪೆ. ಅವೇ ರೀತಿ ನಿಕ್ಲ್ನ ಪ್ರಸನ್ನತೆದ ವೈಬ್ರೇಷನ್ ನಿಕ್ಲ್ನ ಪ್ರಾಪ್ತಿದ ನಿರೆಲ್ದ ಮೂಲಕ ತನು ಮನದ ಶಾಂತಿ ಬೊಕ್ಕ ಶಕ್ತಿದ ಅನುಭೂತಿ ಮಲ್ಪುಂಡು. ಸ್ಲೋಗನ್ ಏರು ಸ್ಮೃತಿ ಸ್ವರೂಪ ಅಕಲೆಗ್ ಒವ್ವೇ ಪರಿಸ್ಥಿತಿ ಆಟದ ಅನುಭವ ದುಪ್ಪುಂಡು. ಅಚ್ಚಾ, ಓಂ ಶಾಂತಿ.